ಅಜ್ಞಾನದ ಕತ್ತಲೆಗೂ ಅಚ್ಚೊರದ ಗೇನಚೀಟಿಗೆ ಪೊತ್ತಾಲೆ ಬಂಗದ ಬದುಕುನು ಬರವುದ ಬಂಡಸಾಲಿಡ್ದೀಲೆ ಮತ ಭಾಷೆ ಜಾತಿನು ಮರೆಪುಲೆ ಒಗ್ಗಟ್ಟದ ಒತ್ತು ಪತನ್ಲೆ ಪಂಡದು ಮನುಕುಲತ ಉದ್ದಾರಗು ಬೋಡಾದು ತನ್ನ ಬೆಗರ ಅರಿಪಾದು ತನನ ತಾನೇ ತರೆತ ಅರೆತಿನ ಪುಣ್ಯಾತ್ಮೆ ನಾರಾಯಣ ಗುರುಕುಲೆನ ನೆನಪುನ ಪುಣ್ಯ ದಿನ. ಅಂದು ಒಂದು 172 ವರ್ಷದ ಪಿರಾಕದ ಗತಕಾಲುಡು ಈ ಮಣ್ಣುಡ ಅವತಾರಗು ಜತ್ತಿನ ನಾರಾಯಣ ಗುರುಕುಲಿನ ಜನ್ಮದಿನ. ಆತ ಮಾತ್ರ ಮಾನವ ಇತಿಹಾಸಡೆ ಕಾರಣಿಕ ಮೆರೆಯಿನ ದಿವ್ಯಾತ್ಮ ಗುರುಕುಲಿನ ಬಿರ್ದೊಲಿನ ಜಾತಾಮುಖೇನ ಜನಮಂದಿಲೆಗೆ ಮುಟ್ಟವನ ಭವ್ಯ ದಿನ. ನಿರಂತರ ಮಲಕಲಕ್ಕ ಒಂದು ಪೊಯ್ಯ ದಂಡೆಗೆ ಅಪ್ಪಳಿಸುನ ಕಡ್ಲುದ ನೀರ ನೊರೆ ಮೋದಗು ಸಾಕಾವು ಆಂಡ ನಾರಾಯಣ ಗುರುಕುಲಿನ ಸಂದೇಶನು ಸಾರುನ ಮಂದಿಲೆಂಕುಲು ಎಂಕಲಿಗೆ ಯಾಪೊಗಲ ಸಾಕಾವಂತ. ಜಾತಿ ಯಾವುದಾದರೇನು, ಮನುಷ್ಯ ಒಳ್ಳೆಯವನಾದರೆ ಸಾಕು. ಒಂದು ವರ್ಷ ನಿರಂತರ ಉಸುಲು ಇಪ್ಪಮುಟ ನಿರಂತರ ಅಂದ್ ಅಂಚಾದು ಬಿಲ್ಲವ ಯುವ ವೇದಿಕೆದ ಗುರ್ಕಾರ್ಲು ಪ್ರವೀಣ್ ಪೂಜಾರ್ಲೆನ ಮುತಾಲಿಕೆಡು ಮುಂದೆ ಆಗಸ್ಟ್ ತಿಂಗೊಲ್ದ 30 ತಾರೀಕದ ಐತಾರದಾನಿ ಮಹಾಮಾನವತಾವಾದಿ ನಾರಾಯಣ ಗುರುಕುಲೆನ ನೆನೆತದು ಈ ನಿಸಲ ಕೊಡಿಯಡಿನ ಅಡ್ಡಡ್ಡ ಭೂಮಿಗೆ ನೀಟ ಒಂದು ತೀರವೆರೆ ಆ ಒಂದಿನ ಗುರುಕುಲೆನ ಮಣಬಾರದ ಋಣನು ತರೆಕೊಡಿ ತುಂಬೊಂದು ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರ ವಾಕ್ಯದ ಗುರು ಸಂದೇಶದ ಜಾತ ನಡಪೆರೆಗುಂಡು. ಉಡುಪಿ ಬನ್ನಂಜೆ ನಾರಾಯಣ ಗುರು ಮಂದಿರುಡು ಮಧ್ಯಾಹ್ನ 2 ಗಂಟೆಗೆ ಪಿದಾಡ್ದು ಉದ್ಯಾವರ ಪಡುಬೆದ್ರ ಹೆಜಮಾಡಿಡ್ದು ಕಡಪಾಡಿ ವಿಶ್ವನಾಥ ಕ್ಷೇತ್ರದ ಸಂಪನ್ನಾವರೆ ಇಪ್ಪುನ ಈ ಪುಣ್ಯ ಗುರು ಸಂದೇಶದ ಜಾತಾ ಕಾರ್ಯಗೂ ನಮ್ಮ ಮಾತ ಒಟ್ಟು ಕೂಡುಗ ಒತ್ತಟ್ಟು ಸೇರ್ದು ನಾರಾಯಣ ಗುರುಕುಲ ಸಂದೇಶನು ಲೋಕಗು ಪಟ್ಟುಗ.